ಹಾಯ್ ಮತ್ತರೆಗ್ಲ ಗುಡ್ ಮಾರ್ನಿಂಗ್ ಇನಿಯನ ಕಂಟಿನ್ಯೂ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜೆಟ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ ಮಲ್ಪಲೆ ಇನಿ ವ್ಲಾಗ್ ಕಂಟಿನ್ಯೂ ತೂಲೆ ಇನಿ ಚಾಕ್ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ದೆ ನಿಕುಲು ಇತ್ತೆ ಮುಟ್ಟ ಟ್ರೈ ಮಲ್ದೆರಡ ಕಮೆಂಟ್ ಪನ್ಲೆ ಅಂಚನೆ ಮಸ್ತ್ ಎಡ್ಡೆ ಹೆಲ್ದಿ ಆಯಿನ ಒಂಜಿ ಬ್ರೇಕ್ಫಾಸ್ಟ್ ನಿಕುಲು ಖಂಡಿತ ಟ್ರೈ ಮಲ್ಪಲೆ ಅಂಚನೆ ವ್ಲಾಗ್ ಕಂಟಿನ್ಯೂ ತೂಲೆ ವಿಡಿಯೋ ತೂವೊಂದಿಪ್ಲೆ ಎಂಕರ ಡಂಬಡೆ ಕೊಡು ಐಕೋಸ್ಕರ ಅಂಬಡೆ ಕೊಯ್ಯರೆಂದು ಬರ್ತೀನಿ ತಿರ್ತಿರ್ದು ನಾಚಿಕೆ ಮುಳ್ಳು ತೂವನಂಕ ಬೊಚ್ಚಿ ಪೋಪಿನ ತೋಜುಂಡು ಅಂಬಡೆ ಮಸ್ತ್ ಇಚ್ಚಿ ಇತ್ತೆ ಪೂರ ಕೊಯ್ದು ಕೊಯ್ದು ಕಾಲೆ ಒಂದು ಬೈದುಂಡು ಒಂಜಿ ರಡ್ಡಿ ಅವೆ ಇಂಕ ಅಂಬಡೆ ಬೆಂಡೆ ಸಾರು ಮಲ್ಪರೆ ಅಂಚ ರಡ್ಡು ಕೊಯ್ಯೊಂದು ಪೋಪೆ ಚೂರು ಅಕಾರನೆ ಉಂಡು ತಿರಿಯರೊಡು ಇಜ್ಜಿ ಎಂಚದು ಕೋಲ್ಡ್ ಕೊಯ್ಯೋಡು ಆಪುಂಡಿತ್ತೆ ಎಂಕ್ ಏನಡ ಒಂಚೂರು ದೋಸೆ ಮಲ್ತು ಒರಿ ದಿನ ಬಂದ ಉಂಡು ಒಂದು ಕೋಡೆದ ಬಂದ ಇಂಚೆನೆ ಒಂದು ದೋಸೆ ಮಲ್ತುಂಡ ಚೂರು ಟೇಸ್ಟ್ ಚೇಂಜ್ ಆಪುಂಡು ಚೂರು ಪುಳಿ ಇಪ್ಪುಂಡು ದುಮ್ನಾನಿಂದ ಬಂದತೆ ಅಂಚಾದ್ ಏಕೆ ನಾನು ಚೂರು ಬೇತೆನೆ ಒಂಜಿ ರೆಸಿಪಿ ಮಲ್ಪುಗ ಬಂದು ಇತ್ತುಲೆ ಒಂಜಿ ಬೀಟ್ರೂಟ್ ಗ್ರೇಟ್ ಮಲ್ತು ಪಾಡ್ದೆ ಒಂದು ಬಂದಾಗ ನಮ್ಮ ಬೀಟ್ರೂಟ್ ಪಾಂಡ ಅಂತ ಸ್ವೀಟ್ ಆಪುಂಡು ಆತ ಖಾಲಿ ಬೀಟ್ರೂಟ್ ಟೇಸ್ಟ್ ಎಡ್ಡೆ ಆಪುಜಿ ಬೀಟ್ರೂಟ್ ಖಾಲಿ ಪಾಂಡ ಐಕೋಸ್ಕರ ಯಾನ ರುಚಿಗೆ ಬೋಡನದು ಉಪ್ಪುಲ ಬೊಕ ಒಂಜಿ ಚೂರು ಮುಂಚಿದ ಪುಡಿ ಪಾಡ್ವೆ ಅನ್ನಿಕ್ ಬೊಕ ಒಂಜಿ ನೀರುಳ್ಳಿ ಪಾಡ್ವೆ ಈತೆನ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಬಂದಿಲ್ಲ ನೀರುಳ್ಳಿಲ ಪಾಡುಂಡು ಇತ್ತೆ ಮುಂಚಿದ ಪುಡಿ ಪಾಡೋನು ಒಂದು ಪೂರ ಪಾಡ್ದು ಸರಿ ಮಿಕ್ಸ್ ಮಲ್ತದು ಗೆತ್ತೊನು ಇತ್ತೆ ಕಲರ್ ತುಲೆ ಚೇಂಜ್ ಆಂತೆ ಬೀಟ್ರೂಟ್ ಪಾಡ್ನೆ ಒಂದು ಮಸ್ತ್ ಹೆಲ್ತಿಗೆ ಮಸ್ತ್ ಎಡ್ಡೆ ಖಾಲಿ ಬೀಟ್ರೂಟ್ ಅಂಡ ಟೇಸ್ಟ್ ಆತಿ ಎಡ್ಡೆ ಅಬ್ಜಿ ಪಂಡ ಸ್ವೀಟ್ ಆಪುಂಡು ಆತೆ ಬೊಕ್ಕದಲ್ಲತ್ತು ಬಗೊಂದು ಫ್ರೈ ಆನಕ ಮಸ್ತ್ ಎಡ್ಡೆ ಆಪುಂಡು ಇತ್ತೆ ಎಂಚಿಡು ತವ ಬೆಚ್ಚೊಕ್ಲ ದೀತೆಯನು ತವಕು ಒಂಜಿ ಅದೇ ದೋಸೆ ಮೈಪೆ ಕಿಂಜ ದೋಸೆ ಮೈತೊಂದುಲ್ಲೆ ತೂವರೆಗ್ಲ ಪೊರ್ಲು ತೋಚುಂಡು ಬೊಕ್ಕ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಬೊಕ್ಕ ನೀರುಳ್ಳಿ ಪೂರ ಪಾಡ್ದೆ ಮಸ್ತ್ ಮಲ್ಲ ಮಲ್ಪರೆಗ್ಲ ಆಪುಜವು ದೋಸೆ ಅಂಟುಂಡು ಪಂದ್ ಐಕೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತಿತ್ತು ನೆನ್ನ ಪಾಡೊಂಡೆ ಅನ್ನಿಕ್ ಬೊಕ ಒಂಜಿ ಚೂರಿತ್ತೆ ನೆಯ್ ಪಾಡುವೆ ಅದಾಗ ತುಲೆ ಐತೆ ಟೇಸ್ಟ್ ಡಬಲ್ ಆಪುಂಡ ಇಜ್ಜ ಬಂದು ಮಸ್ತ್ ಶೋಕ್ ಆಪುಂಡು ಬರ ಟ್ರೈ ಮಲ್ತದು ತೂಲೆ ನಿಕುಲು ಜನ ಇದ್ದಾಗಲ ನಮ್ಮ ಉರ್ದುದ ದೋಸೆ ಖಾಲಿ ಇಂಚರ ಮಲ್ತುಂಡ ಎಡ್ಡೆ ಟೇಸ್ಟ್ ಆಪ್ಜತೆ ಒಂಚೂರು ಚೇಂಜಸ್ ಇತ್ತಂಡನೆ ಎಡ್ಡೆ ಆಪಿನತೆ ಇತ್ತೆ ಬಾಯಿ ಮುಚ್ಚಿದು ರೆಡ್ ಸೈಡ್ಲ ದೋಸೆ ಕಾಯೋಡು ಅಂಚದು ಬಾಯಿ ಮುಚ್ಚಿದು ದೀಯೇನು ಇತ್ತೆ ಬಾಯಿ ದಿಪ್ಪುಗ ಇಲ್ಲಿ ಒಂದು ಸೈಡ್ ಲಾಯ್ ಕಾಯ್ದನು ಕಲರ್ಲ ಎತ್ತು ಪೊರ್ಲುಂಡು ತುಲೆ ಓಕೆ ಹೆಲ್ದಿ ಫುಡ್ ಒಂದು ಟರ್ನ್ ಮಲ್ಪಾಡಿಯಾನ ರೆಡ್ ಸೈಡ್ಲ ಎಡ್ಡೆಡ್ ಕಾಯಡು ಇತ್ತೆ ಸ್ಲೋ ಗ್ಯಾಸ್ಡ್ నేను ಕಾಯಲೆ ದೋಸೆನ ಒಂದು ಸೈಡ್ ಟರ್ನ್ ಮಲ್ತು ಪಾಡ್ದ ಐ ಬೊಕ್ಕ ಇತ್ತೆ ರೆಡ್ ಸೈಡ್ ಇಡ್ಲ ರಾಯ್ಕೊಡು ಕಾಯ್ದುಂಡು ತುಲೆ ಒಂಜಿ ಬಟ್ಟಲ್ಗೆ ಗೆಪ್ಪೆ ಅಂಚನೆ ಕುಡೊಂಜಿ ದೋಸೆ ಮಲ್ತು ತೋಚವೆ ಅನ್ನಿಕಲೆಗ್ ಮಸ್ತ್ ಶೋಕ್ ಆಪುಂಡು ಹೊರ ಖಂಡಿತ ಟ್ರೈ ಮಲ್ಪಲೆ ನಿಕುಲು ಒಂದು ಉರ್ದು ದೋಸೆದ ಬಂದ ಬೊಕ ಬೀಟ್ರೂಟ್ ಪಾಡ್ದು ಎಡ್ಡೆ ಕಾಂಬಿನೇಷನ್ ಒಂದು ಐಕೆ ಖಾರಕ್ ಚೂರು ಕಾಯಿ ಮುಂಚಿಲ ಕಟ್ ಮಲ್ತ್ ಪಾಡುಲಿ ಯಾನು ಕೆಂಪು ಮುಂಚಿದ ಪುಡಿಯೇ ಪಾಡಿ ದಾಯ್ಕ್ ಪಂಡ ಕಾಯಿ ಮುಂಚಿ ತಿಂಡ್ರೆ ತಿಕ್ಕೊಂಡತಿ ಕಾಂಡೆ ಕಾಂಡೆ ನಾಸ್ತಾಗ ಬೊಡ್ಚಿ ಖಾರ ಖಾರ ಬಂದ ಚೂರು ಮುಂಚಿದ ಪುಡಿ ಪಾಡುಂಡೆನು ಮಾತ್ರ ನೆಯ್ ಪಾಡ್ಜಾಡ ಚೂರು ತಾರಿದ ಎಣ್ಣೆ ಅಂಡಲ ಪಾಡ್ಲೆ ಚೂರು ಬೋರ್ಡ್ ಆಪುಂಡು ನೆಕ್ಕದು ಪಂಡ ನಾನ್ ಸ್ಟಿಕ್ ಮಲ್ತತೆ ಇಟ್ಟು ಬೇತೆ ಎಣ್ಣೆ ಯೂಸ್ ಮಲ್ತೈತೆ ಅಂತ ನೆಯ್ ಪಂಡ ಚೂರು ಎಡ್ಡೆನೆ ಟೇಸ್ಟ್ ಬರ್ಪುಂಡು ಒಂದು ಲಾಯ್ಕಡ್ ಕಾಯ್ದುಂಟುಲೆ ಮಸ್ತ್ ಎಡ್ಡೆ ಆಪುಂಡು ಖಂಡಿತ ಅವರ ಟ್ರೈ ಮಲ್ತು ತೂಲೆ ನಿಕುಲು ಅಡ್ ಬೊಕ ಹೆಂಗೆ ಕಮೆಂಟ್ ಮಲ್ಪಂಡೆ ಎಂಚಾತನು ಬಂದು ಇಲ್ಲಿ ಪೂರ ದೋಸೆ ಮಲ್ತಿಗೆ ತೊಂದೆ ಎತ್ ಶೋಕ್ದ ಕಲರ್ ನಮ್ಮ ಓಲ ಫುಡ್ ಕಲರ್ ಆ್ಯಡ್ ಮಲ್ದು ಜನಕ್ಕೆ ನ್ಯಾಚುರಲ್ ಕಲರೇ ಒಂದು ಬೀಟ್ರೂಟ್ ಪಾಡ್ದಿನ ಹತ್ರ ಅದು ತೂವರೆಗ್ಲ ಮಸ್ತ್ ಶೋಕ್ ತೋಚುಂಡು ಮಂచి ಇಂಟ್ರೆಸ್ಟಿಂಗ್ ಉಂಡು ತೂಲೆ ನಿಕುಲ ಟ್ರೈ ಮಲ್ಪಲೆ ಬೊಕ ಟೇಸ್ಟ್ ಮಿತ್ಲ ದಾಲ ನಿಕ್ಲೆಗ್ ಬೀಟ್ರೂಟ್ ಪಾಡ್ದು ಮಲ್ದರ ಬಂದು ಗೊತ್ತೇ ಆವಂದ ಆತ ಶೋಕ್ ಟೇಸ್ಟ್ ಆಪುಂಡು ಕೊತ್ತಂಬರಿ ಸೊಪ್ಪು ಮಿಕ್ಸ್ ಮಲ್ಪೊಡ್ಚಿ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತದ್ದು ಪಾಡ್ಲೆ ಅದಾಗನೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪಿನೊಂದು ಖಂಡಿತ ಪಂಡ ಖಂಡಿತ ನಿಕುಲು ಟ್ರೈ ಮಲ್ತದ್ದು ಎಂಚಾಂಡು ಪಂದ್ ಎಂಕ್ ಕಮೆಂಟ್ ಮಲ್ತದ್ದು ಪನ್ಲೆ
ಇಂಕೆಲ್ಲ ಮೀನು ದರ್ಬೈತಿರು ಬೂತಾಯಿ ಬೊಕ ಬಂಗುಡ ಮೀನು ಪಸೊಂದು ಎಲ್ಲ ಒಂಚೂರು ಮೀನು ಬೂತಾಯಿ ಕಂತೇನೆ ಬೂತಾಯಿ ಕಂದ ನಮ್ಮಲೆನ್ನ ಪುಚ್ಚೆಲ್ಲ ಕಡಿಟುತ್ತದೆ ಬೂತಾಯಿ ಪಸತಿ ಮಸ್ತ್ ಟೈಮ್ ಬೊಕ್ಕ ಹಿಂಗೆ ಬೂತಾಯಿ ಮೀನು ತಿಕ್ಕಿನಿ ವೇಪಲ ಬಂಗುಡೆ ಬೊಕ ಬೇತೆ ಮೀನು ತಿಕ್ಕೊಂದಿತ್ತು ಬೂತಾಯಿ ಕನೊಂದಿತ್ತೇರು ಅರ್ಧ ಸುರುಟೆ ಖಾಲಿ ಆಗೊಂದಿತ್ತು ಹಿಂಗೆ ಅಲ್ಪ ಬರೋಡು ತುಂಬಿ ಇನ್ನು ಬೂತಾಯಿ ಪುಳಿ ಮುಂಚಿ ಮಲ್ಪುಗ ಬಂದುಲ್ಲೆ ಅಂಚ ಮೀನು ಪತ್ತೊಂದು ಬರ್ತೈತೆ ಮೀನು ಪತ್ತು ನಾನು ಪುಳಿ ಮುಂಚಿ ಮಲ್ಪುಗ ಬಂದು ಎಣ್ಣೆ ಇಲ್ಲ ಬತ್ತಿನ ಮಾಮಿ ಪಂಡೇರು ಪುಳಿ ಮುಂಚಿ ಬೊಚ್ಚಿ ಅರಿಪಾಡ್ದು ಮಲ್ಪುಗ 2 ದಿನಕ್ಕೆ ಹಾಕೊಂಡು ಎಲ್ಲ ಅಮ್ಮನೆಲ್ಲ ಪೋಂದುಲ್ಲೆ ಎಲ್ಲರೇ ಕೈಪ್ ಮಾಡ್ಕೊಡಪ್ಪಂತ ಇದಕ್ಕೋಸ್ಕರ ಪಂಡೇರು ತಾರೈ ಪಾಡ್ದೆ ಅರಿಪ್ ಮಲ್ಪುಗ ಬಂದು ಮುಂಚಿ ಓಮ ಮಂಜಲು ಚೂರು ಸಾಸೇಮಿ ಚೂರು ಶುಂಠಿದ ಪುಡಿ ಶುಂಠಿ ಪಜ್ಜಿ ಶುಂಠಿ ಅಂಡ ಇತ್ತಜಿ ಖಾಲಿ ಆಗ್ತಂದ್ರೆ ಅದಕ್ಕೋಸ್ಕರ ಶುಂಠಿ ಪುಡಿ ಪಾಡ್ನಿ ಒಂದು ನಮ್ಮ ಕಷಾಯ ಮಲ್ಪರ ಯೂಸ್ ಮಾಡ್ಪತ್ತೆ ಅವೆ ಪುಡಿ ಬೊಕ ಮೆತ್ತೆ ಚೂರು ಎಡ್ಡೆ ಮುಂಚಿ ಜೀರಿಗೆ ಬೊಕ ಒಂಜಿ ಬೆಳ್ಳುಳ್ಳಿ ಏಪಲ ಬೂತಾಯಿಗೆ ಜಾಸ್ತಿ ಪಾಡೋಡು ಬೂತಾಯಿ ಪೊರಲು ಬರ್ಪುಡತ್ತೆ ಈಗ ಬೊಕ ಒಂತೆ ಕಾಯಿ ಮುಂಚಿ ಬೊಕ ತಾರೈ ಒಂಜಿ ಅರ್ಧ ಗಂಟೆ ತಾತ್ ಪಾಡ್ದೆ ಯಾನ್ ಬೊಡ್ಚಿ ಬಂದಿತ್ತೆ ಮಾಮಿಗೆ ತಾರೈ ಪಾಡ್ದು ಮಲ್ಪೊಡ್ಗೆ ಪಂಡ ಯಾನ್ ಇಚ್ಚಂದ ಅಂಡರಿಗೆ ಎಲ್ಲ ಕೂಡ ಕೈಟ್ ಮಲ್ಪರೆ ಬಂಗ ಹಾಕ್ಬಿಡತ್ತೆ ಅದಕ್ಕೋಸ್ಕರ ತಾರೈ ಪಾಡ್ ಪಂಡೆ ಪೂರ ಮಸಾಲ ಪಾಡ್ದೆ ಮಸರಿ ತೋಜದೆ ಏನ ಪೂರ ಮಸಾಲ ಪಾಡುವೆ ಬಂದು ಅಂಡ ಏನು ಹೊಸ ವ್ಯವಸ್ಥೆಗಳಿಗೂ ಕೊಡೋರ ಖಾರಾಗ ಬ್ಯಾಡ್ಗೆ ಮುಂಚಿ ಪಡೆದಿದ್ದೆ ಅಂಚದ ಕಾಯಿ ಮುಂಚಿ ಅಂತ ಯೂಸ್ ಮಾಡ್ತಂದಿಲ್ಲ ಪುಳಿಕೆ ಏನಂತ ಪನ್ಪೈತೆ ಪುಳಿಕೆಯನ್ನು ಎಸಳು ಪುಳಿ ಪಾಡೊಂದಿಲ್ಲ ಒಂಟೆ ಪುಳಿ ಒಂದು ಏಪಲ ಪನ್ ಲೆಕ್ಕನೆ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಅದೇನು ಒಂದು ಯೂಸ್ ಮಾಡ್ತಂದಿಲ್ಲ ಇಂಕ್ ಒಂದೈತೆ ಖಾಲಿ ಒಂದು ಬರ್ತೇನೆ ನಾನು ಎಡ್ಡೆ ಒಂದಿತ್ತು ನೆಟ್ಟು ಅರೇಪುಲ ಹಾಪುಂಡತ್ತೆ ಶೋಕ್ ಅರೇಪ ಹಾಪುಂಡು ತಾರೈ ಪೂರ ಪಾಡ್ಜಡಲ್ಲ ಅರೇಪು ಎಡ್ಡೆ ಹಾಪುಂಡು ಕೈಪುಲ ಮಸ್ತ್ ರುಚಿ ಹಾಪುಂಡು ಅಂಗಡಿ ತಿಕ್ಕೊಂಡೊಂದು ಎಸಳು ಪುಳಿ ಪನ್ಪೇರು ಜನ ವಾಂಟೆ ಪುಳಿ ಪನ್ಪೇರು ಪೂರ ಜನಸಿ ಅಂಗಡಿ ತಿಕ್ಕೊಂಡು ನಿಕ್ಕಲ್ಲ ಗರಿಗಾಣ ಬೋಡುಂದಾಂಡ ಬೊಕ್ಕ ಇತ್ತೆ ಒಂದಿನ ಗ್ರೈಂಡರ್ ಪಾಡ್ದು ಗ್ರೈಂಡ್ ಮಲ್ಪೆ ಡಿಟೇಲ್ ಅದೀತು ಒಂಜಿ ಮಸಾಲ ತೋಜಾಯ್ನಿ ಬೊಕ್ಕ ಮೀಂದ ಕೈಪ್ದ ಮಸ್ತ್ ರೆಸಿಪಿ ಮಲ್ದೆ ಅಂಚ ಅದು ಪೂರ ತೋಜಾರೆ ಪೋಪು ಜನ ನೀನೈತೆ ಗ್ರೈಂಡ್ ಮಲ್ಪೆ ಒಂದು ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪಲೆ ಓಕೆ ಬಾಯ್.